ಹಲೋ ನಮಸ್ಕಾರ ಯಾನಿಕಲ ಮುಖ್ಯದ ತುಳುನಾಡ್ದ ಪುಂಡು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರು ಅಷ್ಟೆಲ್ಲ ಟಾಕ್ಸ್ ಇನ್ನು ಡೈಲಿ ವ್ಲಾಗ್ ಮಾಡ್ಬೇಕ ಬಂದಾಂಡು ಇನ್ನು ಬಯ್ಯ ಒಂಜಿ ಕೊಡಿ ಪೋಯರ್ಲ ಉಂಡು ಪನ್ಪ ಓಡಿಗೆ ಬಂದಂದು 7 ಅವನು ಬತ್ತುಂಡು ಚಾಕ ತಿಂಡಿ ಮಂತಾಂಡು ತಾಕ ತಿಂಡಿ ಪದಂಗಿ ಮಂತಾನು ಮೆಗ್ಗೆ ಸ್ಕೂಲ್ಗೆ ಪೋಯ ಮೆಗ್ಗೆ 10th ಅಕ್ಲಿಗೆ ಸ್ಪೆಷಲ್ ಕ್ಲಾಸ್ ನಂಚ ಬೇಗ ಪೋಪೆಯಾಯಿ అయిపోతా ನಾ ಚಾಪರ್ದು ಒಂಚೂರು ಪಡ್ತಾ ಬೇಕು ಬೇಲೆ ಇಟ್ಟಿದ್ದಾಳೆ ಗಾಣಿನಿ ಹಾರರ್ ಸ್ಟೋರಿ ಶೂಟ್ ಮಾಡ್ಬೇಕು ಬಂದು ಉಲ್ಲೆ ಪಗೆళ్ళు ಶೂಟ್ ಮಾಡ್ತಾನೆ ಶೋಕ್ ಆಗ್ಬಿಟ್ಟೈತೆ ಕತ್ತೆರಡು ಮಂದಿ ನಿಕ್ಲಿಗೆ ಶೂಟ್ ಪಡಿಗೆ ಅಂಚ ತೂಕ ಚಾಪರ್ದು ಪಿದಾರ್ದು ನಮ್ಮೆಲ್ಲ ಡ್ಯೂಟಿಗೆ ಪೋಕ ಇನಿ ಡ್ಯೂಟಿ ದಾಂಡ ಬೇಗ ಪಿದಾರ್ಡು ಮ್ಯಾಮ್ದು ಪರ್ಮಿಷನ್ಗೆ ನೋಡು ತೂಕ ದಾದಾಪನ್ ಬಂತೂಕ ಸ್ಟೇ ಟ್ಯೂನ್ ಚಾಪರ್ಕ ನಮ್ಮ ಚಾಕ್ ಪದಿಂಗಿ ಮಂದೆ ಮುಂಗೆ ಬೈದಿನ ಪದಿಂಗಿ ಸೊ ಚಾಪರ್ದು ಪಿದಾಡ್ಗ ಬೇಲೆಗೆ ಪಿದಾರ್ದಾಂಡು ಆಂಡ ಬರ್ಸ ಬರೋದು ಗಂಟೆ ಒರ್ಬಕರಿಂಡು ಲೇಟ್ ಆಪುಂಡು ಮಾರ ಬೇಲೆಗೆ ಈ ಬರ್ಸರ್ದು ಅದು ಪೋಯರ್ಲತ್ತು ಮಸ್ತ್ ಜೋರು ಬರ್ಸ ಬರೋದು ಪೂಲೆ ದಾದ ಅನ್ಕೊಂಡು ಬಂದು ಅರ್ಥ ಹೊಂದಿದ್ದಿ ಲೇಟ್ ಆಂಡ್ ದೇವರೇ ಅವರ ಬರ್ಸ ಕಮ್ಮಿ ಮನ್ಪುಲೆ ಯಾನ್ ಅವರ ಬೇಲೆ ಪೋದು ಎತ್ತೋನ್ವೆ ಮಾರ್ರೆ ಇಲ್ಲಿ ಶಿಫ್ಟ್ ಆನಾಗ ಕೊಡೆ ಮತ್ತೆ ಹಾಳದಿತ್ತು ಸರಿ ಎಡ್ಡೆ ಕೊಡೆ ಇಚ್ಚಾಡು ಒಂಜಿ ಕೊಡೆ ಎಡ್ಡೆ ನಾನು ಕಂತಿತ್ತ ಯಾನ ಅಂಡ್ ಇತ್ತು ದಾದ ಪಂಡ ಒಂಜಿ ಕೊಡೆ ಇತ್ತು ನಾನು ಮೆಗ್ಗೆ ಕೊಂತೆ ಶಾಲೆಗೆ ಪೋನಾಗ ಕಾಂಡೆ ಬೇಗ ಜೋರು ಬರ್ಸ ಬರುತ್ತನದೆ ಇತ್ತು ಹೆಂಗೆ ಕೊಡೆ ಜಲ್ಲ ಕಾಂಡು ದೇವರಿ ಮೂಲ ಅಂಗಡಿಲಿದ್ದಿದ್ದೆ ತೊನ್ಗ ಪಂಡ ಏಪ ಕೈದ ಹಾಪುಂಡ ಈ ಬರ್ಸ ಮತ್ತು ಬರ್ಸ ಬರೋಡು ಬರ್ಸ ಬರ್ರೆ ಬಲ್ಲಿ ಪನ್ಪನತ್ತು ನೀರ್ದ ಪ್ರಾಬ್ಲಮ್ ಬರ್ಪುಂಡತ್ತೆ ನೆಕ್ಸ್ಟಿಗೆ ಆದಾಗ ಬರ್ಸ್ ಬೋರ್ಡ್ ಹಾಪುಂಡು ಬರ್ಸದ ನೀರು ಮಾತ ಅಣ್ಣ ಬೇಲಿಗೆ ಬೋಡತ್ತ ಜೋರಾಂಡು ಬರ್ಸ ದೇವರೇ ತುಕ ಏಪ ಕೈದಾಪುಂಡು ತುಕ ಯಾನು ಬೇಲೆಗೆ ಎತ್ತಿ ಬೊಕ್ಕ ಇಕ್ಲೆ ಪನ್ಪೆ 8 ಗಂಟೆಗೆ ಎತ್ತಿಯದ ಅದು ಹೆಚ್ಚಿನ ಪಂದನು ಸರಿ ಬಾಯ್ ಸಿ ಯು ಪಿದರ್ದು ಉಂಟದೆ ಬೇಲೆಗೆ ಪೋಯರೆ ಅವೇ ಕೊಡೆ ಇಜ್ಜಿ ಬರ್ಸ ನನ್ನಲು ಉಂಟು 10 ಗಂಟೆ ಪತ್ತಂಡು ಎಕ್ಕಡೆ ಒರ್ಮಂಟಿ ಪಿದರ್ದು ಕುಲ್ಲಿತ್ತೆ ನಾನು ತವೆ ಅಕ್ಕಡ ಕೊಡೆ ಕೇಂಡೆ ಅಕ್ಕ ಬರೋದಿಲ್ಲರಿಗೆ ಆರು ಕೊಡೆ ಕೊರಿಬೇಕು ಬೇಲೆಗೆ ಹೋಗ್ನು ಬೆಲ್ದ ತಿಕ್ಕ ಅಕ್ಕ ಕೊಡೆಕಂತ ಕೊರಿಯರು ಪೋಂದಿಲ್ಲ ರೋಡುಡು ಇನ್ನು ಎತ್ತನಾಗ 16 ಗಂಟೆ ಆಪು ನಾನು ಬೇಲಿಗೆ ರೀಚ್ ಆಯ ಗೈಸ್ 9 ಗಂಟೆ ನೀ ಬರ್ಸದ ಒಂದು ಬೈ ಒಂಜಿ ಕೊಡಿ ಪೋರು ನೋಡೆನ್ ಪಂತಾನೆ ಆಫೀಸ್ಗೆ ರೀಚ್ ಆದಾತಂಡು ಏನು ಆಫೀಸ್ಗೆ ಉಳ್ಳೈತೆ ಬಯ್ಯ ಓಡಿ ಪೋಯರೆ ಬಂದು ಎಲ್ಲದ ವ್ಲಾಗ್ನ ಪಾಡುವೆ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು.